ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಂಡೇ ಜುಲೈ 5 ನಮ್ಮ ಇತ್ತೆ ರೆಡಿ ಆದ ಪೋವೊಂದುಲ್ಲ ಒಂಜಿ ಡಿನ್ನರ್ ಪಾರ್ಟಿಗ ನಮ್ಮ ಫ್ರೆಂಡ್ಸ್ ಪೂರ ಒಟ್ಟಾದ ಒಂಜಿ ಡಿನ್ನರ್ ಪಾರ್ಟಿ ಆರ್ಗನೈಸ್ ಮಲ್ದ ದಯಪಂಡ ನಮ್ಮ ಅಬ್ಬಿ ಬೇತೆ ಕಂಟ್ರಿಗೆ ಪೋವೊಂದುಲ್ಲೆ ಬಹರೇನ್ ಬುಡ್ದು ಅಂಚ ಒಂಜಿ ಒಟ್ಟುಗು ಡಿನ್ನರ್ ಮಲ್ಪುಗ ಪಂಡದೇನಿ ಒಂಜಿ ಇಲ್ಲಿಯ ಫೇರ್ವೆಲ್ ಪಾರ್ಟಿ ಲಕ ಆ್ಯಕ್ಚುಲಿ ಆಯ್ ಪೋಪಿನಿ 20ಗೆ ವೀಕೆಂಡ್ ಇತ್ತುಂಡು ಬಟ್ ನಮ್ಮ ಗುರುವಣ್ಣ ಬೊಕ್ಕ ಫ್ಯಾಮಿಲಿ ಊರು ಪೋಂದುಲ್ಲೇರ 2 ದಿನಟ್ ಅಂಚ ನಮಕ್ ಏನ ಪನ್ಪಿನಿ ನಮಕ್ ನೆನಪನಗಲ ಲೇಟ್ ಆಂಡ ದಯಪಂಡ ಎಂಕಲ್ ಇನ್ನೊಂದಿತ್ತ ಓಕೆ ವೀಕೆಂಡ್ ಹಿಡ್ದೀಕ ಅಂದ್ ಬೊಕ್ಕ ತೂನಾಗ ಗುರುವಣ್ಣನಕಲ್ಲ ಈ ವೀಕೆ ಪೋಂದುಲ್ಲೇರ ಬೊಕ್ಕ ಚಾನ್ಸ್ ಇಜ್ಜಿ ಅಂಚ ಬೊಕ್ಕೊಂಜಿನ ಆಯ್ತು 15 days ಪುನಃ ಆಯ್ಲ ಬೊಕ್ಕ ಬಿಸಿ ಆಪೆ ಅಂಚ ಬೊಕ್ಕ ಐನಿ ಡಿನ್ನರ್ಗೆ ಪೋಯಿ ಬಂದು ಪ್ಲ್ಯಾನ್ ಮಲ್ತದ್ದು ಪಿದಾಡಿಯ ಎಂಕ್ ಆ್ಯಕ್ಚುಲಿ ದಾಲ ತೀರೊಂದಿಜ್ಜಿ ಹೊಂಡ ದಾಲೆಜ್ಜಿ ಬಟ್ ಆಂಡಲ ಒಂಜಿ ಅಪಿನಾತ್ ಸಿಂಪಲ್ ಆದ ರೆಡಿ ಆತ ಅಂಚೆ ಆಯ್ಕೊಡೆ ಪೋಯ್ ಅಂಚ ಅಂಚೆತ್ತೆ ಆಫೀಸ್ ಹಿಡ್ದು ಬರ್ತದೆ ಬೇಗ ಬೇಗ ಪಿದಾಡ್ನಿ ಅಂಚೆನೆ ನಮ್ಮ ರುದ್ರ ಬೇಬಿನಲ್ಲ ಫಸ್ಟ್ ಬರ್ಡೇ ಅಂಚ ರುದ್ರ ಬೇಬಿಗ್ಲ ಹ್ಯಾಪಿ ಬರ್ಡೇ ಇಂದು ವೀಡಿಯೋ ಬನ್ನಾಗರನ ಬರ್ಡೇ ಮುಗಿದಪ್ಪುಂಡು ಅಂಚೆತ್ತೆ ಪೋಯ್ ಸಾಯಿ ರೆಡಿ ಆದ ಪಿದೆ ಕುಲ್ದೇರು ಹೆಂಗಲ್ಲ ಶೆಟ್ರ್ ಇತ್ತೆ ಬರ್ತದೆ ರೆಡಿ ಆಪಿನಿ ಸಾಗರ್ ಶೆಟ್ರು ಆಂಟಿ ರೆಡಿ ಆದ ಕುಲ್ದೇರ ಅವ್ನು ಶೋಭಾ ಆಂಟಿ ಅಂಚ ಅಂಚ ಪೋಯ್ ಪೋಯ್ ಆಯುಷ್ ಇದ್ದದ್ವೆ ಆಯುಷ್ಲ ಕೋಡೆ ಪೋಯ್ ಅಂಚ ನಮ್ಮ ರೀಚ್ ಆಯ ಅಂಚೆ ಅಂಚೆ ಬಲೆ ಮೊಲ್ಲರ್ ಸಾರಿ ಎಡುಂಡಾ ಫಸ್ಟ್ ಬ್ಯಾಟಿಂಗಾ ಓಲ್ ಮಂತಿನಲ್ಪ ಸ್ಟಾರ್ಟ್ ಬೀಫ್ ಮಿಕ್ಸ್ ನೇಟ್ ಉಪ್ಪು ಒಂದೇನು ಅಲ್ಲೇ ಮಿಕ್ಸ್ಡ್ ಬಿಲ್ಡ್ ಅಡ್ ಗೊತ್ತಾಪುಂಡಿರೇಗ ಬೀಫ್ ಸೇಮ್ ನಮ್ಮ ಮಟನ್ದ ಲಕ್ಕನೈತೆ ಏರು ದಮ್ಮ ಕಟ್ಟದ ಅಬೀಗದಲ್ಲ 12 ಸಾಗರ್ ಏನಲ್ಲ 12 ಸಾಗರ್ ಏನಲ್ಲ 12 ಬೇಗ ದಾದಿ ದಾದಿ ಮಂದಹಾಸ ಅಭಿ ಗುಡ್ ಲಕ್ ಜಲ್ದಿ 5 ನನ್ನ ಪೂರಲ್ಲ ನಿನ್ನ ಮದ್ಮೆಗೆ ತಿಕ್ಕುವ ಊರುಡು ಈ ಗಮ್ಮತ್ ಬಂತನ ಬರಪ್ಪ ಇಂಕ್ಲತ್ತೆ ನನ್ನ ಎನ್ನ ಬ್ಲಾಗ್ ಅಭಿ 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 ಕರ್ಕೆ ರೈಜೇರ ಸುವರ್ಣ ಕರ್ಕೆ ನನ್ನ ದುಬೈ ಬೇತೆ ವ್ಲಾಗರ್ ನೊಟ್ಟಿಗೆ ಹಬೀಬಿ ಗೋ ಟು ದುಬೈ ಬರೋಡ್ಸಿ ನನ್ನ ಶಕ್ಕುಪ್ಪುನ ಮುಟ್ಟ ಪೋರ ಒಂದಿದ್ದ ನನ್ನ ಪೋಪ ಎಂಗಲ್ ಕತ್ತಲೆ ಕತ್ತಲೆ ನಡೆದ ಪೋಡ ಸೀ ಕಟ್ಟು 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 ಎಂಕಲ್ಲು ಏನ ಎಂಕಲ್ ನಾ ವನಸ್ ಮಾತಾಡು ಗಟ್ಟಿಡು ಎಡ್ಡೈತನ ಫುಡ್ಡು ಮತ್ತೆ ಇಲ್ಲ ಬಂದಿಲ್ಲ ಆನ್ ಟೈಮ್ 12 ಬತ್ತ ಇನ್ನು ಇಯರಿಂಗ್ಸ್ ಹೆವಿ ಏರ್ ಸ್ಟಾರ್ಟ್ ಆನ್ ಶೋ ಕೊಂತಲೆ ಶೋ ಕೊಂಡೆ ನಿಮ್ದ ಕಲರ್ ಎತ್ತೀನಿ ಅನ್ಸುತ್ತೆ ಇಲ್ಲ ಬಂದಿಲ್ಲ ನಾನು ಕೊಚ್ಚೆ ಪುನಃ ಎಲ್ಲ ಆಫೀಸ್ ಉಂಟು ಸಾಯಿ ಸಾಯಿ ಎಲ್ಲ ಸ್ವಿಮ್ಮಿಂಗ್ ಉಂಡಿರೇಗ ಮತ್ತೆ ಪ್ಯಾಕ್ ಮಾಡ್ಕೊಡು ಓಕೆ ಹೆಲ್ಪ್ ಮಾಡ್ಪೋರೆ ಸಾಯಿಗಿತ್ತ ಗೊಬ್ಬದು ಸಾಕಾತುಂಡು ಸೌಂಡ್ ಐತಿ ಎಂಕಲ್ನ ಸಾಯಿಗ ಪಿರಾಯನ ಮ್ಯಾಕ್ಡೊನಾಲ್ಡ್ಸ್ ಪುಡಿಗೆ ಮ್ಯಾಕ್ಡೊನಾಲ್ಡ್ಸ್ ಆಯ್ ಖಾಲಿ ಮ್ಯಾಕ್ಡೊನಾಲ್ಡ್ಸ್ಗೆ ತನ್ನು
ಏನ ಟೆಮು ಆಯ್ನ ಏನಕ್ಕೆ ಬಂಡ ಟಾಯ್ಗ್ ಬರ್ಗರ್ ಬನ್ನತ ಬಂಜಿ ಫುಲ್ ಉಂಡು ಸಾಯಿ ಪೊಕ್ಕಡೆ ಬಂದ್ಬಿನ ಅವಲಿಗಿತ್ತು ಸ್ವೀಟ್ ತಿಂದರತ್ತೆ ಇರ ಕ್ಯಾನ್ಸಲ್ ಮಾಡ್ಬೋಗನಾ ಬ್ರೋ ಕೊರ್ಪು ಜೀರಿಗೆ ಸಾಯಿ ಗೆತ್ತಲ್ಲ ಸಾಯಿ ಗೆತ್ತಲ್ಲ ನೆಲ್ಪಡ್ದು Good. ಟವಲ್ ಶೋಕ್ ಫೋಲ್ಡ್ ಮನ್ಪುಲೆ ಫೋಲ್ಡ್ ಮನ್ಪುಲೆ ಓಕೆ ಓಕೆ ದಿಲ್ಲ ಬಕ್ಕ ವೇಟ್ ಆಗ್ತದೆ ಟಾಯ್ ಬಾಯ್ದಂಡು ತುಪ್ಪ ಹೌದು ಅದೇ ಅವು ಇಂಚ ಓಪನ್ ಮನ್ಪರ ಇರ ತೊಗೆ ಅಲ್ಲ ಇಂದು ವಾ ಮೂಲೊಂಜಿ ಕಾರ್ ಉಂಡು ಓ ಇಂದು ಪೊಲೀಸ್ ಏನೋ ವ್ಯಾನ್ ಮಿನಿ ಓ ಒಂದು ಲಂಡನ್ ಹಾಯ್ ನಮಸ್ಕಾರ ಮಾತಾಡಿಗ್ಲ ಇನಿ ಥರ್ಸ್ಡೇ ನಮ್ಮ ಫ್ರೆಂಡ್ ನಡೆ ಪೋಂದುಲ್ಲ ಅಂಚ ಇನಿ ಏನ 7 ಗಂಟೆ ಬಿಟ್ಟು ಆಫೀಸ್ ಇತ್ತಂಡ ಅಂಚ ಬೇಗ ಆಫೀಸ್ ಬತ್ತದ ರೆಡಿ ಆದ ಬಿದ್ದಾಡ್ ಪೋಂದುಲ್ಲ ಸಾಯಿ ಉಲ್ಲೇರು ಸಾಯಿ ನಮ್ಮಮ್ಮ ಉಲ್ಲೇರು ಸಾಯಿನ ದಾದಿ ಉಲ್ಲೇರು ಸಾಯಿ ಇರ್ ದೂರ ಪೊಪ್ಪಿನಿ ಇತ್ತ ಏರೆಗ್ ತಿಕ್ಕೆರೆ ಪೊಪ್ಪಿನಿ ನವೀನ್ ಮಾಮನ ಹೌಸ್ಗೆ ಆ ತೋಡೆ ಪೊಪ್ಪಿನಿ ಸರಿ ಬಲ್ಲೆ ಇರ ಮಾಮಿನ ನವೀನ್ ಮಾಮಿನ ಪುದರ್ದದೆ ನವೀನ್ ಮಾಮನ ಮಾಮಿ ಉಲ್ಲಿರ್ತಾರ ಪುದರ್ದದೆ ಪ್ರತೀಕ್ಷ ಅಲ್ಲ ಪುದರೇ ಚೇಂಜ್ ಮಾಡ್ದೆ ಪ್ರತೀಕ್ಷನ ಪ್ರತ್ಯೂಷ್ ನ್ಯೂ ನೇಮ್ ಪ್ರತೀಕ್ಷ ಪೋಂದುಲ್ಲ ನಮ್ಮ ಇರ್ ಕರೆಕ್ಟ್ ಪಣ್ಣ ಅವ್ ನವೀನ್ ಮಾಮಗ ಅರ್ಧಾದ ಅವಳು ವೈಫಾ ನವೀನ್ ಮಾಮನ ವೈಫಾರ ಬೇಗ ಬಲ್ಲಿ ನವೀನ್ ಮಾಮನ ದಾದ ಅವಡಾರ ವೈಫ್ ಅತ್ತೆಯ ಓರ್ ಗಮ್ಮತ್ ಅಪ್ಪು ಸಾಯಿ ಪನ್ಪುನ ನವೀನ್ ಮಾಮನ ಗರ್ಲ್ ಫ್ರೆಂಡ್ ಪನ್ಪಿನ ವೈಫ್ ಒಂದು ಒಪ್ಪುನೇ ಇಜ್ಜಿ ಪ್ರತೀಕ್ಷನ್ ಅಲ್ಲೇ ತೂಲಾಗಲ್ಲ ಜೋಕುಲ್ ತೂಯಿಲ ಕಾಪುಣ ಅಂದಾಗ ಶ್ರೀನಾಥನ ಭಾಳ ಫುಲ್ ಉಂಟು ಶ್ರೀನಾಥನ ಸ್ಪೆಷಲ್ ಅವಕಾಡೋ ಜ್ಯೂಸ್ ಮೀನು चना चिकन सुक्का हाँ प्रतीक्षाना चिकन सुक्का हाँ पाड्य ಸ್ವಲ್ಪ ಪಕ್ಕದಾದ ನಮ್ಮದು ಸೇಮೆ ದಡ್ಡೆ ಚಿಕನ್ ಸ್ಯಾಲಡ್
ಚಿಕನ್ ಸಾರು ಪನ್ನೀರ್. ಜೋಡಿ ಆದ್ರೆ ಇಲ್ಲಿ ಹಾಕು. ಜೋಡಿ ಆಗಲ್ಲ. ಜೋಡಿ ಅಂದ್ರೆ ಅದೇ ಮೂರಿಂದ ಮೂರೇ ಆಗ್ಬೇಕು. ಯಾವ ನಂಬರ್ ಜೊತೆ ನಂಬರ್ ಜೋಡಿ ನಮ್ಮನೆ ಇಲ್ಲಾಗ ಕೆಲವು ಮೀನು ಬೈದಂಡ ಅಮ್ಮ ಮಾರ್ಕೆಟ್ ಹೋದಿತ್ತೇರು ಅಂಚ ಅಮ್ಮವನ್ನ ಕೆಲವು ಮೀನು ಕಂದಿರು ಒಂದಾದ ಗೊತ್ತಿತ್ತು. ಒಂದು ಕಿಂಗ್ ಫಿಶ್, ಬೊಂಡಾಸ್, ಎಟ್ಟಿ, ಬಂಗುಡೆ. ಅವೇನ ಮೀನು ಪನ್ನಮ್ಮ ನೊಂಜಿ ಕಾಂಡೈ ಕೊಂಚ ಉಂಡು. ವಿಕ್ಡತೆ ಅಂಕಲ್ನ ಮಧ್ಯಾಹ್ನದ ವನಸ ಬೊಂಡ ಸುಕ್ಕ, ಕಾಂಡೆ ಮೀನ್ದ ರಸ, ಬೊಕ್ಕ ಅಂಜಲ್ ಫ್ರೈ. ಯಮ್ಮಿ ಯಮ್ಮಿ.